ಬರ್ಪನ ಮಗ್ಗ ನನ್ನ ಬರ್ಪನ ಅವಳ ಪಾಂಡೇಶ್ವರ ಗಂಡನ ಬರ್ಪನ ಮಗ್ಗ ಬರ್ಪನ ಕೊಡ ಕಣ್ಣೆದುರು ತೋಜರಲ್ಲಿ ಬರ್ಪನ ಮಗ್ಗ ತುಲ ಕೂಡ. ಎಂಚಿನ ಸೂಪರ್ ಪೆಟ್ಟಿಸ್ಟ್ ಬಾರೆ ಆಯನ ಬೆರಿಕೆ ಬಗ್ಗಾದಿದ್ದ ಹಾಕೊಂದುಲ್ಲೇ ಸೂಪರ್ ಬೆಟ್ಟಿಸ್ಟ್ ಇಂಬೆ. ನಿಜವಾದಲ ರೂಪೇಶ ಪಾಂಡೇಶ್ವರದ ಪಿಲಿಂಬೆ. ಬರ್ಪನ ಮಗ ನನ್ನ ನನ್ನ ಮಿತ್ತ ಕಣ್ಣೆದುರು ಬರ್ಪನ ಬರ್ಪನ ಕೂಡ. ಅಣ್ಣ, ಒಂತ ಕ್ಯಾಮರಾ ತಿರ್ತು ಕನಗೆ ಅವಳು ಹಾಕೊಂದುಲ್ಲೇತ. ಅಂದೆ. ಆಯತ್ ಪೆಟ್ಟಿಸ್ಟ್ ಪೂವಪ್ಪಿ. ಬೊಕ? ಅವಳು ಪೆಟ್ಟು ತಿನ್ನೊಂದುಲ್ಲೇತ. ಅಂದೆ. ಆಯ್ನಿ. ಹಕ್ಕಿ ದೇವರೇ, ಪೆಟ್ಟಿಷ್ಟೇ ಆರು ನಾ ಹಿಡಿದ ಕಡೆ ಪೆಡ್ತಿರೋದಿಲ್ಲ ಬಾರೆ. ಆಲೆಕ್ಕೋ ನಮ್ಮ ಬಾಕಿ ಅವನ ಎಂಕ ಒಂದು ಯಾನ್ ಪೋಪೆ. ದಾದಾಲ ರೀಸನ್ ಇಜ್ಜಂದ್ ಉಪ್ಪ ಒಂತ ಕಾಪುಗ ದಾದಾಲ ಉಪ್ಪು. ಎಂಕದ ಇರಜ್ಜಿ. ಮಗ್ಗ ಬರ್ಪನ. Yo! Yo! You rowdy, I rowdy, who rowdy? ಕೇಡಿ. ಈಲ ಒಂಜಿ ನರಮನೆಯ ನಿಕ್ಕಲೊಂಜಿ ಮನುಷ್ಯತ್ವ ಪನ್ಪಿನ ಉಂಡಯ? ಒಂಜಿ ಅರ್ಧ ಗಂಟೆ ತಿಂಚಿ ನಾಯಿಗ್ ನಾಯಿಗ್ ಹಾಕಿಲಕ ಹಾಕೊಂದುಲ್ಲತೆಯ. ಒಂಜೇ ಒಂಜಿ ಪೆಟ್ಟು ಮಿಸ್ ಆಂದಿಲಕ ಯಾನ್ ತಿಂದೆ. ನಿಕ್ಕ ಕನಿಕರ ಪನ್ಪಿನನೇ ಇಜ್ಜೆ. ಈ ಒಂಜಿ ರಡ್ಡು ಪೆಟ್ಟ ಹಾಕದು ಪೋವ ಅಂದು ಎನ್ನಿನಿ. ಹ್ಮ್ ಹ್ಮ್ ಈ ಆಪ ಪೋಯರೆ ಯಾನ್ ಸೈತಿ ಬಕ್ಕನ. ಆಂಡ ನನ ಒಂಜಿ ಪೆಟ್ಟು ಹಾಕ್ಯ ಮಗ್ಗ. ಪಾಡನಿಕ್. ಎಂಕ್ ತಾನೆ ಈ ಎಂಕ್ ಹಾಕುನಿ, ಯಾನ್ ಸೈಪುನಿ, ಈ ಜೈಲಿಗೆ ಪೋಪುನಿ, ನಿನ್ನ ಬೊಡದಿ ಜೋಕ್ಲಿನ ಸಾದಿಡ್ ಪಾಡ್ನಿ. ಒಂದು ಮತ್ತ ಬೋಡ ಒಂತ ಆಲೋಚನೆ ಮಲ್ಪು. ಪೋ ಪೋ ಪೋ, ಇಲ್ಲ ಪೋ ಚಾಚ್ ಪೋ. ನಾನಾ ಮಿನಿ ಕಂಡರಿಲ್ಲದಂಚಿ ಬತ್ತ ನಟ್ಟು ಸುನಾಯ್. Thank you. ಒಂಜಿ ಗ್ಯಾಸ್ ತಂಡ ಲಕ್ಕಾಯ್ಲಿಕ್ ಮಗ್ಗಿ ಆಯ್ನ ಬೊಡಿದಿನ ಲಕ್ಕಾಯ್ಲಿಕ್ಕ ಮಲ್ಪು ಮಾರ್ಲಿ.